ಹಲೋ ನಮಸ್ಕಾರ, ಸಲಾಮ್ ಅಲೈಕುಮ್, ಸಸ್ರಿ ಅಕಾಲ್, ದೇವ್ರು ದಿಸ್ ಮಾಗ್ತಾ ನಮಸ್ಕಾರ ಮಾತ್ರೆಗಳ ಏರ್ ಈ ಚಾನಲ್ ಕೆನರಾ ಟು ಕೆನಡಾ ತೊಂದಿಲ್ಲ ನಿಗಲ ಮಾತ್ರೆಗಳ ಸಂತೋಷ ನಾ ಸೊಲ್ಮೇಲು ಒನ್ಸ್ ಅಗೇನ್ ವೆಲ್ಕಮ್ ಟು ಕೆನರಾ ಟು ಕೆನಡಾ ಚಾನಲ್. ಇನ್ನಿತ ವಿಡಿಯೋ ಬಾರಿ ಸ್ಪೆಷಲ್ ಅದೇ ಬಣ್ಣಾಗ ನನ್ನ ಕುಟುಂಬ ವೆಕೇಶನ್ ಹೋಗಿಲ್ಲ, ಭಾರಿ ಎಕ್ಸೈಟೆಡ್. 2 ವರ್ಷದ ಬೊಕ್ಕ ಇಂಕ್ಲೆಗೆ ವೆಕೇಶನ್ ಬೋರದಕ್ಕೆ ಕೆನಡಾ ಹೊಡೆದು ಸೊ ಪಿತಾಡೊಂದಿಲ್ಲ ಇತ್ತ ಪೂರ ಲಗೇಜ್ ಗೀಜ್ ಪೂರ ರೆಡಿ ಆಂಡು ಸೊ ಬಾರಿ ಎಕ್ಸೈಟೆಡ್ ಉಲ್ಲ. ಮಸ್ತ್ ಫಾರ್ಮಾಲಿಟಿ ಉಂಡು, ನಿಮಗೆ ಗೊತ್ತುಂಡು ಕೋವಿಡ್ ಪ್ರೊಸೀಜರ್ ಪೂರ ಏತ್ ಉಂಡು ಪೂರ ಮಲ್ದ ಆಯ್ನಾತು ಇತ್ತ ಪೋಯಿ ಸೊ ಬಿದ್ದಾರ್ಗ ಏರ್ಪೋರ್ಟ್ ಹೋಗಿ ಇಂಚ ಪೂರ ಫಾರ್ಮಾಲಿಟಿ ಇಂಚಿನ ಪೂರ ಒಂದು ತೂಪೆ ಫಾಲೋ ಮಲ್ ಪ್ಲೇ ತಗೊಂಡು ಪ್ಲೇ ಕೆನಡಾ ಟು ಕೆನಡಾ ಲೆಟ್ಸ್ ಗೋ. ತಿಂದು ಏರ್ಪೋರ್ಟ್ ಹೋಗಿ ಏರ್ಪುರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಕೆನಡಾ ಟು ಕೆನಡಾ ಸಬ್ಸ್ಕ್ರೈಬ್ ಮಾಡಿ ಲಗೇಜ್ ಪುರ ಆಂಟಿ ಅಂಡ ಬಿಡ ಲಗೇಜ್ ಆಂಟಿ ಸೊ ಫೈನಲಿ ಎಂಕುಲು ಟರ್ಮಿನಲ್ದ ಉಲಾಯ್ ಬತ್ತ ಇತ್ತ ಕಂಡಬಟ್ ರಶ್ ಇತ್ತನ್ ಪಂಡ ಸೆಕ್ಯೂರಿಟಿ ಚೆಕ್ ಬಾರಿ ಕಂಡಬಟ್ ಲೈನ್ ಏರ್ ಕೆನಡಾಡ್ದು ಇತ್ತ ಡಿಪಾರ್ಚರ್ ಆಬರಾಗಲೇ ಒಂಜಿ ಜಸ್ಟ್ ವೇಕಪ್ ಕಾಲ್ದ ಲೆಕ್ಕನೆ ಸೆಕ್ಯೂರಿಟಿ ಮಸ್ತ್ ಉಂಡು. ಅಂಚನೆ ಕೋವಿಡ್ ಪ್ರೋಟೋಕಾಲ್ಸ್ ರಿಕ್ವೆಸ್ಟ್ ಪೂರ ಮಸ್ತ್ ಉಂಡು. ಪಂಡ ಏರ್ ನಿಕುಲು ಸರ್ಟನ್ ಕಂಟ್ರೀಸ್ ಪೋನಾಗ ನಿಕಲೆ PCR ಟೆಸ್ಟ್ ಬೋರ್ಡ್ ಅವು ಮಲ್ತೊಂದೆ ಪೋಡು ಪಾಸ್ಪೋರ್ಟ್ ಅನ್ನಲ್ಲ ಫಸ್ಟ್ಗೆ ಏನು ಬೇರೆ ಫಸ್ಟ್ಗೆ ಏನು ಬೇರೆ ಕೋವಿಡ್ ನೆಗೆಟಿವ್ ಸರ್ಟಿಫಿಕೇಟ್ಗೆ ಏನು ಬೇರೆ ಬಕ್ಕ ನಿಕ್ಲೆಗೆ ಬೇರೆ ಕಂಟ್ರಿ ಪೋನಾಗ RT-PCR ಟೆಸ್ಟ್ ಇತ್ತನ್ನ ಆ ಕಂಟ್ರಿಗೆ ಪೋನಾಗ ನಿಕ್ಲೆ ಬೋರ್ಡನ್ನ ಅವಕ್ಕೆ ಏನು ಬೇರೆ ಅದನ್ನ ಆ್ಯಂಡ್ ಪೂರ ಓಕೆ ಸೋ ಫಾರ್. ಲೆಟ್ಸ್ ಕಂಟಿನ್ಯೂ ಕೆನಡಾ ಟು ಕೆನಡಾ ತೊಂದು ಪ್ಲೇ ನಿಕ್ಲೆ ಲೈಕ್ ಮಲ್ಪ್ಲೈ ಈ ಟ್ರಾವೆಲ್ ಲಾಗನ್ನು ಕಂಟಿನ್ಯೂ ಹಾಕೊಂಡು ನನ್ನ ಒಡೆ ಬರ ಪೋಪ ಅವು ಎಕ್ಸೈಟ್ಮೆಂಟ್ ನಿಕಲೆಗೆ ಕೆಲವು ವೀಡಿಯೋ ಮತ್ತು ತೋಜಾವೆ. ಸೊ ಇಂಕ್ ಸಪೋರ್ಟ್ ಕೊರಲೆ ನಿಕಲು ಏರ್ ಸಬ್ಸ್ಕ್ರೈಬ್ ಮಾಡ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪ್ಲೀಸ್. ಅಂಚನೆ ತೂಕ ₹5 ಫ್ಲೈಟ್ದ ಉಲಾಯ್ ಪೋನಾಗ ಇಂಚ ಹಾಕೊಂಡು ಕೆಲವು ಅದೆಲ್ಲ ಇಂಟ್ರೆಸ್ಟಿಂಗ್ ಸೆಗ್ಮೆಂಟ್ ಇತ್ತು ನಾನು ಇತ್ತ ಆ್ಯಡ್ ಮಲ್ತೊಂದಿಲ್ಲ. ಓಕೆ ಅವು ತೊಂದು ಪ್ಲೇ ಪ್ಲೈಸ್ ఒక ಡೆಸ್ಟಿನೇಷನ್ ಒಡೆ ಪೋಂದಿಲ್ಲ ನಾವು ಒಂದು ಗೆಸ್ ಮಲ್ ಪ್ಲೇ ಡಿಫ್ರೆಂಟ್ ಲೊಕೇಶನ್ಸ್ ಪೂರ ಫೋರ್ ಪ್ಲಾನ್ ಉಂಡು. ಸೊ ಒಂದು ಕೀಪ್ ವಾಚಿಂಗ್ ಆ್ಯಂಡ್ ಲೆಟ್ಸ್ ಗೋ.
ಇತ್ತ ಫ್ಲೈಟ್ ಟೇಕ್ ಆಫ್ ಆಂಡು ಎಮಿರೇಟ್ಸ್ 380 ಉಲೈ ಎಂಚಿನ ಪೂರ ಐಟಮ್ಸ್ ಕೊರ್ಪೇರು ಅಂತೂಕ ಒಂದೊಂಜಿ ಮಾಸ್ಕ್ ಒಂಜಿ ಪಡೊಂದು ಪೋಡು ಫ್ಲೈಟ್ ಉಲೈ ಮಾಸ್ಕ್ ಒಂಜಿ ಕೊರ್ಪೇರು ಪ್ಯಾಕೆಟ್ ಕಂಪಲ್ಸರಿ ಪಾಡೊಂದು ಪೋಡು ಒಂದು ಹ್ಯಾಂಡ್ ಸ್ಯಾನಿಟೈಸರ್ ಕೊರ್ಪೇರು ಐತೆ ಒಟ್ಟುಗೊಂಜಿ ಕಿಂಜ ಬಾಕ್ಸ್ಡ್ ಸೊ ಅವನೊಂಜಿ ಪಾಡೊಂದು ಪೋಡು ಫ್ಲೈಟ್ ಒಂಜಿ ಬ್ಯಾಗ್ ಐತು ಲೈ ಕೆಲವು ಐಟಮ್ಸ್ ಒಂಜಿ ಯೂಸ್ಫುಲ್ ಐಟಮ್ಸ್ ಒಂಜಿ ಕಣ್ಣು ಕವರ್ ಮತ್ತು ಜಪ್ಪರೆ ಐಟು ಜಪ್ಪರೆ ಎಡ್ಡೆ ಹಾಕೊಂಡು ಪಂಡ ಡಾರ್ಕ್ನೆಸ್ ಕಣ್ಣಿಗೆ ಜಪ್ಪರೆ ಬಕ್ಕೊಂದು ಏರ್ ಪ್ಲಗ್ಸ್ ಕೊರ್ಬೇರು ಅವು ಪಂಡ ಜೋಕ್ಲೆಗೆ ಪ್ರಾಯದಕ್ಲೆಗೆ ಏರ್ ಪ್ಲಗ್ಸ್ ಕಣ್ಣು ಒಂದು ಕೆಬಿಕೆ ಪಾಡ್ದು ಮಲ್ಪರೆ ಜಪ್ಪರೆ ಬೊಕೊಂಜಿ ಕೆಲವು ಇನ್ಫಾರ್ಮೇಷನ್ದ ಒಂಜಿ ಒಂದುಲ ಉಂಟು ಪೇಪರ್ ದೀಪರ ಐಟ್ ಸೊ ಒಂದು ಪೂರ ನೆಟ್ ಒಂಜಿ ಬ್ಯಾಗ್ದ ಲೆಕ್ಕ ಕೊರ್ಪೇರು ಬೊಕ್ಕ ಎಂಟರ್ಟೈನ್ಮೆಂಟ್ ಎಮಿರೇಟ್ಸ್ ಒನ್ ಆಫ್ ದ ಬೆಸ್ಟ್ ಎಂಟರ್ಟೈನ್ಮೆಂಟ್ ಫ್ಲೈಟ್ ಬೊಕ್ಕ ಇನ್ಫಾರ್ಮೇಷನ್ ಆಯ್ತಾ ಎಂಟರ್ಟೈನ್ಮೆಂಟ್ ಪೂರ ಉಂಟು ನಿಕ್ಲೆಗ್ ದುಬೈ ಪೋಂಡವ ಏರಿಯಾಸ್ ಬೊಕ್ಕ ಟೂರಿಸಂ ಒಡೆಮುಟ್ಟ ಪೋಲಿ ಬೊಕ್ಕ ಮ್ಯಾಪ್ ಟ್ರ್ಯಾಕಿಂಗ್ ಫ್ಲೈಟ್ ಟ್ರ್ಯಾಕಿಂಗ್ ಅವಾರ್ಡ್ ಬೊಕ್ಕ all the information inside in the flight only you'll get and kuldinal pan nikle pura dubai da pura information aittu nakunu bari onji new technology the entertainment ee Emirates 380 tippundu so well entertainment wise Emirates is the best enna bari favorite airline now so A380 ಅಂಚ ಅದು ಮಸ್ತ್ ಜನ ಐಟ್ ಲಾಂಗ್ ಹಾಲ್ ಫ್ಲೈಟ್ ಲಾಂಗ್ ಹಾಲ್ ಫ್ಲೈಟ್ಗೆ ಒಂದೇ ಪ್ರಿಫರ್ ಮಲ್ಪರು ಎಮಿರೇಟ್ಸ್ ಒಂದಿತ್ತಂಜೆ GPS ಟ್ರ್ಯಾಕರ್ ನಮ್ಮ ಫ್ಲೈಟಿನ ಟ್ರ್ಯಾಕ್ ಮಲ್ಪಡು ನಿಗಲಿಗೆ ಕುಲ್ದು ಇಲ್ಲಡ್ಗೊಲ್ದು ಟ್ರ್ಯಾಕ್ ಮಲ್ಪಲಿ ಸೊ ಒಲ್ತು ಪಿದಾಡುಂಡು ಒಡೆ ಡೆಸ್ಟಿನೇಷನ್ ಹೋಗ್ಕೊಂಡು ಅವು ಯೂಶ್ವಲಿ ನಿಕ್ಲಿಗೆ ಗೊತ್ತುಂಡು ಅವು ಪೂರ ಸೊ ಬಟ್ ಜಸ್ಟ್ ನಿಕ್ಲಿಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ವಿಷಯ ಪನ್ಕ ಪಣ್ದು ಬೊಕ್ಕ ಕ್ಲೀನ್ನೆಸ್ ಬಾರಿ ಕ್ಲೀನ್ ಈವನ್ ವಾಶ್ರೂಮ್ಸ್ ತುಲೆ ಬಾರಿ ಕ್ಲೀನ್ ಉಂಡು ವೆರಿ ವೆಲ್ ಮೇಂಟೈನ್ಡ್ ಕ್ಲೀನ್ನೆಸ್ ಬರಾಕ್ಲು ಟಾಪ್ ಉಲ್ಲೇರು ಸೊ ಸಿಟ್ಟಿಂಗ್ ಅರೇಂಜ್ಮೆಂಟ್ ಆ್ಯಂಡ್ ಅವರ್ ಸೀಟ್ಸ್ ವೆರಿ ಕಂಫರ್ಟೇಬಲ್ ಬೊಕ್ಕ ಎಂಟರ್ಟೈನ್ಮೆಂಟ್ ತುಲೆ ಕೆಲವು ಪೂರ ಡಿಫ್ರೆಂಟ್ ಪಿಕ್ಚರ್ಸ್ ಮೂವಿ ಬಾಲಿವುಡ್ ಲೇಟೆಸ್ಟ್ ಮೂವಿ ಪೂರ ತೂಲಿ ದರ್ ಆರ್ ಮೆನಿ ಆಪ್ಷನ್ಸ್ ಆನ್ ದ ಎಂಟರ್ಟೈನ್ಮೆಂಟ್ ಒನ್ ಆಫ್ ದ ಬೆಸ್ಟ್ ಬಾರಿ ಖುಷಿ ಆಪುಂಡು ಅವೇನು ಪೂರ ತೂದು ಕುಲ್ಲರ್ ಇದೆ ಬಣ್ಣಗ ಲಾಂಗ್ ಹಾಲ್ 16 ಗಂಟೆ 15 ಗಂಟೆ ಫ್ಲೈಟ್ ಕುಲ್ಲೋಡ ಇಂಚಿನ ಪೂರ ಎಂಟರ್ಟೈನ್ಮೆಂಟ್ ಬೋಡೆ ಒಂದು ಫ್ಲೈಟ್ ಇದ್ರೆ ಬಾರಿ ಬಂಗ ಆಪುಂಡು ಬೊಕ್ಕ ಫುಡ್ ಒಂದು ಎನ್ನ ಮಗಲಿಗೆ ಆರ್ಡರ್ ಮಲ್ದಿನ ಕಿಡ್ಸ್ ಮೀಲ್ ಈಟಿಂಗ್ How was the cake? Good. Show me the cake. Wow, and eat? Let's see, how is it? Who's next to you sitting there? Who's next to you sitting there? There. This is Lainey. Lainey, welcome Lainey. Wow, look at that. She's having her snack too? Yeah, she's looking ketchup. Oh, ketchup only. Okay, bye. Enjoy. ಒಂದು ಎಂಕಲ್ನ ಮೀಲ್ ತುಲೆ ವೆಜ್ ಮೀಲ್ ಒಂದು ರೈಸ್ ಪಾರ್ಪುಂಡು ಬೊಕ್ಕ ಪನೀರ್ ಉಂಡು ಪನೀರ್ ಐಟಮ್ ಕರಿ ಒಂಜಿ ಬನ್ ಕೊರ್ಪೇರು ಐತೊಟ್ಟು ಒಂಜಿ ಸ್ವೀಟ್ ಉಂಡು ಬಾರಿ ಇಟ್ಟದ್ದು ಸ್ವೀಟ್ ಅಂಚನೆ ಒಂದು ಸಲಾದ್ ಉಂಡು ನೀರುಂಡು ಜ್ಯೂಸ್ಲ ಇಂಚಿನ ಎನಿ ಕೈಂಡ್ ಆಫ್ ಜ್ಯೂಸ್ ಗೆದೊಂದು ಒಂದು ಎನ್ನ ಚಿಕನ್ ಲಯನ್ಲ ರೈಸ್ ಗೆದೊಂದು ಬೊಕ್ಕ ಬಾಯ್ಲ್ಡ್ ವೆಜಿಟೇಬಲ್ಸ್ ಉಂಡು ಅಂಚನೆ ಸಲಾದ್ ಬೊಕ್ಕ ಒಂಜಿ ಸ್ವೀಟ್ ಅಂಚನೆ ಪರ್ರೆ ನೀರ್ಲ ಕೊರಿಯರು ಬೊಕ್ಕ ಒಂದೊಂಜಿ ಬುಡ್ಚಿ ಬಂಡೆ ಮಾರ ಬೊಕ್ಕಲ್ಲ ಒಂಜಿ ಫೋರ್ಸ್ ಮಲ್ತೆ ಪರ್ರೆ ಸೊ ಅಂಚೆ ಒಂಜಿ ಗೆತ್ತೊಂಡೆ ಒಂಜಿ ಜಸ್ಟ್ ಫಾರ್ ದ ಟ್ರಾವೆಲಿಂಗ್ ಅಂಚೆ ಮೀಲ್ ಪೂರ ರೆಡಿ ಉಂಟು ಇಂಕ್ಲು ಒಣ ಸ್ವಲ್ಪ ನಿಕ್ಕಲು ವಿಡಿಯೋನು ತೂಂದು ಪ್ಲೇ ಇಫ್ ಯು ಲೈಕ್ ಇಟ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಕೀಪ್ ವಾಚಿಂಗ್ ಮೈ ಎಕ್ಸ್ಪೀರಿಯನ್ಸ್ ಆನ್ Emirates 380. ದುಬೈ ಮುಟ್ಟುಂಡು ಫ್ಲೈಟ್ ಎಂಕಲ್ನ ಎಮಿರೇಟ್ಸ್ 380 ಇತ್ತು ಒಂಜಿ ಅರ್ಧ ಗಂಟೆ ಅಂಡು ಫೈನಲಿ ದುಬೈ ಲ್ಯಾಂಡ್ ಅಂಡು ನಾನಿತ್ತು ದುಬೈಡ್ದು ಕೂಡ ಎನ್ನ ಟ್ರಾವೆಲ್ ವ್ಲಾಗ್ ಎದುರು ಬೋಪುಂಡು ಒಡೆ ಹೋಗ್ಪುಂಡು ತೂಕ ತೂವೊಂದು ಪ್ಲೇ ಎಂಡು ಮುಟ್ಟ ಈ ವಿಡಿಯೋನಿಗೆ ಲೈಕ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಸೊ ವಿ ಆರ್ ಇನ್ ದುಬೈ ನೌ ಲೆಟ್ಸ್ ಗೋ ಟು ದ ನೆಕ್ಸ್ಟ್ ಡೆಸ್ಟಿನೇಷನ್ ವೇಟ್ ಆ್ಯಂಡ್ ವಾಚ್ ಓಕೆ
Finally, we landed in Doha, Qatar, one of the rich and beautiful countries.